ಯಬ್ಬ, ಎಂಚ ವ್ಯೂ? ಸಾಲಿಡ್ ಉಂಡದಾ? ಒಂದು ದಪ್ಪ ಬುತ್ತೈ. ಎಂಚಿನ ಕೊರೆ ಪಟ್ಟಿಗೆ ಮಾರಿ ಮೇನ ಒಂಜೆ. ದೂರ ಬರ್ತದೆ, ಒಂಜಿ ಕಾಫಿ ಕೊನ ಜನ ಆಪುಜಿ, ಒಂಜಿಗೆ ತೊಂಡಿ ಏಕ್ ಮಾಡ್ಕೊಂಡು. ದಾದೆ ಮೂಸುನು? ದಾದೆ? ಅವು ಕಾಫಿ ಓಡು. ನೀರು ಚಡಿಗೆ ತೊಂಡಿ. ನೀರು ಪಾಡು ಜರತ್ತ ಮಾರೆ ಬಾರೆ ಬೇರೆ. ಬಾರದಿರ ಗಾಲಿ. ಹಾಯ್ ಮಾತಾಡೋದಿಲ್ಲ, welcome back to the channel Dream Blogs Kudla. So ಇನ್ನೇಕಲು ಚಿಕ್ಕಮಂಗ್ಳೂರು ರೆಸಾರ್ಟ್ ಬಂದಿರೋದು. ಆ ರೆಸಾರ್ಟ್ ದಾದ ಅಲ್ಪ ಪೋತು ವರ್ಷಪವೆ. ಸೊ ಈಗ ನಮ್ಮ ರಾಯನಲ್ಲೇರಿ ರಾಯ್. ಸೊ ರಾಹಿಡ್ದ ಬಕ್ಕ ನಮ್ಮ ಅಂಜದ ಗಂಡುಲ್ಲೇರಿ ರಾಹುಲ್ ಭಾಯ್, ಬಾಡಿ ಬಿಲ್ಡರ್. ಬಕ್ಕ ನಮ್ಮ ಸುರತ್ಕಲ್ದ ಚಿಹ್ನೆ ಉಲ್ಲೆ ಟಿ ಕೆ ತೇಜಸ್. ಬಕ್ಕ ಈ ಮೇಟ್ ನಮ್ಮ ರಾಹುಲ್ ಭಾಯ್ ಉಲ್ಲೇರಿ. ಮದ್ಮೆ ಇರಲಿ. ಬೊಕ್ಕೊಂಜಿ ನ್ಯೂಲಿ ಹೊಸತ ರಿಜಿಸ್ಟ್ರೇಷನ್ ಪ್ರಾಣೇಶ್ವರಿ. ಸೊ ಬಸ್ ಕುಲ್ಲು ಗಣನ, ಬಸ್ ಕುಲ್ದು ಡೈರೆಕ್ಟ್ಲಿ ತೂಕ ನಾನು ಒಂದು ಬೇಡ ಎಲ್ಲ ಪಿಕಪ್ ಉಂಡ ಗೊತ್ತುಜಿ. ಪಿಕಪ್ ಇತ್ತನ ಪಿಕಪ್ ತಂದು ಸೀದಾ ರೆಸಾರ್ಟ್. ಬಸ್ ಒತ್ತು ಪೋವೊಂದುಂಡು. ಇತ್ತೆ ನಮ್ಮ ಚಕ್ರಿ ಬೆಟ್ಟುಡುಲ್ಲ ಎನ್ನ ಮಾಮಿಲ್ಲ ಅಲ್ಪ. ಬಸ್ ತೋಳಿ ಒತ್ತು ಗಾಳಿ ಮನೆ ಪೋಂಡ. ಇದು ಮಾಮಿಲ್ಲದ ರೂಟ್, ಚಿಕ್ಕಮಂಗ್ಳೂರ್ದ ವ್ಯೂ ಪಾಯಿಂಟ್ಸ್. ಭರತ್ ಭಾಯ್ ಸ ವ್ಯೂದ ಒಂಜಿ ಜನಕ್ ತೋಪ ಉಂದುಲ್ಲೆರ್ ನಿಗಲ್ ತೂವನ್ ತೂಪಾರೆ ದೇಶ. ರಾಹುಲ್, ಲಾಗ್ಯಾರ ಲಾಗ್ಯಾರ? Planning to. Rooms ತೂವಲಿ. ಟೂ ಬೆಡ್ ಉಂಡು, ಫೋರ್ ಶೇರಿಂಗ್. ಕಪ್ಪೆ ರಾಯನ್, ಸುರತ್ಕಲ್ ಚಿಹ್ನೆ. ಯಬ್ಬ, ಎಂಚ ವ್ಯೂ? ಸಾಲಿಡ್ ಉಂಡದಾ? ಮುಳ್ಳು ಓ ಇಂದೆಟ್ ಜಕುಸಿ ಇಜ್ ತೂವಲಿ ಎಂಚ ಉಂಡು. ವಾಶ್ರೂಮ್, ಎಸ್, ಸೂಪರ್. ವ್ಯೂ ಸಾಲಿಡ್ ತೋಜು ನೀ ಮೇಡ್ದು ಅಡ್ಡುಂಡದಾ ತುಂಬ ಸ್ವಿಮ್ಮಿಂಗ್ ಪೂಲ್ ಅಲ್ಲು ಪೋಯ್ ನಮ್ಮ ಅಲ್ಪ ಪೋದು ಮೀಕ. ಎಲ್ಲರೂ ಟೈಮ್. ಬಸ್ ಒಂಜಿ ಬರ್ರೆ ಅಂತ. ರಾಹುಲ್ ಬಾಯ್ ಪೂಲ್ ಬಾಯ್ ಅದ ಪೂಲುಗು. ಬಸ್ ಆರಾಮೇ, ಒಳ್ಳೆ ಘಾಟ್ ಸೆಕ್ಷನ್ ಸ್ವಲ್ಪ. ತೇಜು. ಬಸ್ ಒಳ್ಳೆ ಇತ್ತು. ಘಾಟ್ ಸೆಕ್ಷನ್ ಎಂತ ಗೊತ್ತು, ನೀನ್ ಬೇಕಾದ್ರೆ ಓಲೋದಲ್ಲಿ ಬಾ, ಅದು ತಿಂಟುನಾಗ ಕೆಲವರಿಗೆ ಆಪುನಿ. ಯಾವ ನೀರುಂಡು ಸರ್, ಉಪ್ಪುಣ ನೀರು ಕಾಫಿದ ವನಸ್ಸಿಗೆ ಒಂತೆ ಟೈಮ್ ಉಂಡು ಅಂಚ ಪೋದು ಪೂಲುಂಡು ಪೋತಲ್ಲಾಗೀಗ ನಟ್ಟಿಗೆ ತೇಜ್ ಬಾಯಲ್ಲಿ ಮಾತ್ರ ಸೂಪರ್ ಉಂಡು ಮೂಲು. ನಮ್ಮ ಪೈ ಬಾಕಿದಾಕಲು ಪೋತೇರು ತುಜ್ಜಿ ಹಾಂ ಉಂಡು ರಾಹುಲ್ ನಕಲು ಪೋತೇರು. ನಮ್ಮ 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 ಊರುಡು ಕೆದುಪುರ ಇಜ್ಜಿ, ಅದಕ್ಕೋಸ್ಕರ ಮೂಲ ಭತ್ತದ ನೆಕ್ಕಲ್ ಹಾಕಿಗ ಭರತೇರಿ ನಿಜೀವ ತನುವರಿಗೆ ಒಂಜಿ ತುಯರ್ ಉಂಡು ಎಂಚಗೆ ತೊಂದರೆ. ಪೋಯರು. ಎಂಕ ತಿಮಿಂಗಿಲ ತುಳಿ. ಒಂಜಿ ತಿಮಿಂಗಲ ಉಂಡು ಕಮ್ಮಿದ. ಒಂಜಿ ತಿಮಿಂಗಿಲ ಉಂಟು, ತಿಮಿಂಗಿಲ. ಸೊ ಪೋಯರು ನೀಂದರ ಮುರಳಿಂಬಾಯಿಲ ಲೇರು ಇವೆಂಟ್ ಅನಿಸ್ ಸೆಟ್ರ್ ಲೇರು. ಲೈವ್ ಉಂಟು ಫೇಸ್ಬುಕ್. ಲೈವ್ ಇಜ್ಜಿ ಪೈ ಲಾಗಿ ಬೈ. ಆಕಾಶ್ ಭವನದ ಓಂಟೆ ತಿಮಿಂಗಿಲ ಸ್ವಿಮ್ ಮಲ್ತೊಂದುಂಡು ಅಂದ್ ಟ್ಯೂಬ್ ಇಜ್ಜಂದೆ ಐಕ್ ಆಪುಜಿ ಅಂಡ ಮಲ್ತೊಂದುಂಡು ಮಲ್ತೊಂದುಂಡು. ಅಂಚೆನೆ ಅಂಚಿಡೊಂಜಿ ಡಾಲ್ಫಿನ್ ತಿಮಿಂಗಿಲಲ್ಲ ಪೋಂದುಂಡು. ಒನ್ ಅವರ್ ಅದ ತಿಮಿಂಗಿಲ, ಒನ್ ಅವರ್ ಅದ ತಿಮಿಂಗಿಲ ಮೂಲುಂಡು ಮೂಲುಂಡು. ಓ ಆ ಒಂದು ದಪ್ಪ ಬುತಾಯಿ. ಕನ್ನಡ ಕೋಟು, ಕನ್ನಡ ಕೋಟು. ಸೊ ನನ್ನ ರೆಡ್ ರೆಡ್ ಉಣ್ಕಬೋದು. ತೇಜು ಭಾರಿ ಬಡವಾತಂಡು ತೇಜು. ಉಂಟಾ? ಏರುಂಡಾರ? ಒಂಜಿ ಕಮ್ಮಿದ ಎಕ್ಕಡೆ ತಿಮಿಂಗಿಲ ತುಯರತೆ. ರಾಹುಲ್ ಉಂಡಾರ? ನಿಜುಂಡು. ಕುಲ್ದ ದಾದ ಮಾತೊಂಡು ತೇಜು, ದಾದ ಮಾತಾಯ್ತೊಂಡಾರ? ಕೆಂಪುದ ಕಪ್ಪುದ. ಕುಲ್ದ ರಾಯಿಗೆ ಬಡವಡು ರಾಯ್ ಎಂತ ಉಂಟ ತಗೊಂಡು ಒಂದು ಗೊತ್ತಿದ್ದು ಬಡವಡು ಅಂಚ ಆತಂಡು ಅಷ್ಟು ತಿನ್ಕಲ್ ರೆಡ್ ಬೊಕ್ಕ. ಸೊ ಇತ್ತ ನಮ್ಮ ರೆಸಾರ್ಟ್ನ ಇದೇ ಸೈಡ್ ಉಲ್ಲಾನ ವ್ಯೂಸ್ ತೋಲಿ. ಇಲ್ಲಿ ಈವ್ನಿಂಗ್ ದಾದ ಫಂಕ್ಷನ್ ಒಪ್ಪೋಡು ಮೌಂಟೇನ್ಸ್ ಫೋಟೋಗ್ರಫಿ ಒಂದೊಂದು ಕಮ್ಮಿ ಬಜೆಟ್ದ ತುಕ. ಎಂತ ಬೈದನ್ ತುಕ? ಯಾವ ಸೂಪರ್ ಬೈದನ್. ಅದೇ. ಜನ್ನಲ್ ಒಂಜಿ ಪ್ಲೇ. ಸೊ ಇತ್ತೆ ರಬರಪ್ಪ ಪೋಂದುಲ್ಲ ಟೀಕೆ ಒಂಜಿ ಲೈಟ್ ದ ಫೋಟೋಗ್ರಾಫರ್ಲ ಫೋಟೋ ದೇಪುನ ಆ್ಯಂಗಲ್ ತಗೋಲಿ. ಮಂಚನ ಅಂಚನ. The dinner special salad ಉಂಡು, ನೀರುಳ್ಳಿ ಉಂಡು, ಪುಂಡಿ ದಾದನ ಖಾಲಿ ಆಗ್ತದೆ ಮೆಟ್ ಪಲಾವ್ ಉಂಡು, ವೈಟ್ ರೈಸ್, ದಾಲ್. ಮಟನ್ ಬಿರಿಯಾನಿ, ಪಿಕಲ್. ಬೊಕ್ಕ ಮುಲ್ ದಾಲ್ ಹೆಚ್ಚಿ ಸದನ ಆಲ್ಮೋಸ್ಟ್ ಖಾಲಿ ಆಗ್ತದೆ ತೂಕ ರಡ್ಡು ಉಣ್ಕ. ನಮ್ಮ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ರೆಡಿ ಆಗ್ತದೆ. ಬ್ರೇಕ್ಫಾಸ್ಟ್ ಇದು ಇಡ್ಲಿ, ವಡ, ಚಟ್ನಿ, ಪಕ್ಕ ಆಲೂ ಪರೋಟ ಉಂಡು. ನೆಕ್ಸ್ಟ್ ಆನಿಯನ್ ತಪ್ಪ. Milk shakes, kesari bath, pulao ದಾದನ ಉಂಡು ಗೊತ್ತುಜ್ಜಿ. ಸೊ ನಮ್ಮ ಇನಿ ರೂಮ್ ಹುಡ್ದು ಚೆಕ್ಔಟ್ ಆವೊಂದುಲ್ಲ. ರಾಯ್ಕೋಡೆ ನೈಟ್ ಅಡ್ಡ ಬುಡ್ದು ಕೊರತೊಂದಿತ್ತೆ. ರಡ್ಡ್ ಸಲ ಒಯ್ದು ತಿರ್ತು ಪಡ್ದೆ ಅಂಡಲ ಯಾಕೆ ಸೋಯೆ ಇಜ್ಜಿ. ಈ ಮೆಟ್ಟು ನಮ್ಮ ಅಂಜದ ಗಂಟಲೊಲ್ಲೇರು, ಈ ಮೆಟ್ಟು ಸುರತ್ಕಲ್ ಚಿನ್ನೆಲೊಲ್ಲೇರು. ಸುರತ್ಕಲ್ ಚಿಹ್ನೆ ಆಯ್ ಸುರತ್ಕಲ್ಲು ಖಾತೆ. ಎಂಚಿನ ಕೊರೆ ಪಟ್ಟಿಗೆ ಮಾರಿ ಮೇನ ಚಡ್ಡಿ ಬತ್ತಂದ ನಿನ್ನ. ಚಟ್ಟಿ ಬಾಡಿಗೆ ಬಾರೆ ತೀರ ಕಟ್ಟಿದ್ದು. ಆಲ್ರೆಡಿ ಪಿದಾರ್ದ ಕಾಫಿ ಬೇಕು ಬಂತದ. ಈತ ಕೊಡ್ತಾದ ಮಲ್ತೊಂದಿತ್ತೀನಿ ಬಸ್. ಯಾನ ಶವಾಸನ. ಶವಾಸನ. ರಾಹುಲ್, ರಾಹುಲ್. ಅಣ್ಣರ ಪಕ್ಕಸ್ ಪಕ್ಕಸ್ದೊಳಗೆ ಪಕ್ಕಸಿ. ಇವ ಎಂತ ಮಾರಿ ಇವನ ಗಡಿ ತೋಜು ನಿಂತೀನಿ. ಬಿಸಿರುಬೇಳೆ ಅಂತ ಅಡಿಕೆ ಬೆಳಿತಾರೆ. ಕಾಫಿ ತೋಟ ಹೋಗೋದಿಲ್ಲ ಇದು ಕಾಫಿ ತೋಟದ್ದು. ಇವೇಟ್ ಬೈದಿನಿ ವಾಶ್ರೂಮ್ಗೆ. ಯಾನು ಏನ ಇಲ್ಲಾಗ ಹೋಗುದಿಲ್ಲ ನಿಂತೀನಿ ಮಾರ್ರೆ. ಮುಂತಾದಿತ್ತ ಅಡೇ ಗುಂಜಿ ಕಾಫಿ ಬಾಟಲ್ ತಂದ 175 the sir ತಂಜಾರ. Coffee bottle, coffee order ತಂಜಾರೆ. ಅನಿಸರು ರಡ್ಡು ತಂದೇರು ಪೊಡಿ. ಒಂಜಿ ಪೊಡಿ ಇಂದು. ಒಂಜಿ? ಪೂರ ಬತ್ತದ ಒಂಜಿ ಕಾಫಿ ಕೊನ ಜನ ಆಪುಜಿ. ಒಂಜಿಗೆ ತೊಣ್ಣಿ ಇದು ಪುಡಿ. ತೇಜ್. ಏ ಪಾರ್ಪುಂಡು ನಮಕ್ ವಿಡಿಯೋ. ದಾದೆ ಮೂಸುನು? ದಾದೆ? ಅವು ಕಾಫಿ ಓಡು. ನೀರು ಚಟಿಗೆ ತೊಂದಿನಿ. ನೀರು ಪಾಡು ಜರತ್ತ ಮಾರೆ ಬಾರದಿರತ್ತ. ಬಾರೆ ತೀರ ಖಾಲಿ. ಕಾಫಿ ಗುಂತದಿನಿ ಹೋಟೆಲ್ ಕಾಫಿ ಕಾರ್ನರ್. ಮತ್ತೆಲ್ಲ ಐಟಮ್ ಕೆಲವುಂಡು. ಇನ್ಸ್ಟಂಟ್ ಓ ಎಷ್ಟು ಶುಂಠಿ ಕಾಫಿ, ಶುಂಠಿ. ಶುಂಠಿ ಕೆಲವು. ಮಿಕ್ಸ್ ಉಂಡು. 1948 ತನಕ ಉಂಡು. ಇತ್ತೆ ಮಾತ ಕೇಂದ್ರಕ್ಕೂ ನೋಡೋದ. ಮಿತ್ರ ಕುಜಲ್ಲ ಟೈಮ್ ಹಾಗೆ ತೊಂಡೆ. ಶುಂಠಿದ. ಪೂರ ಕಾಲೇಜ್ ಮುಲ್ಲ ಕಡೆ ಫುಲ್ ಇತ್ತು ಮುಳ್ಳು. ಖಾಲಿ ಬಂತ. ಸೊ ಮುಲ್ಪಟ್ಟಣ ಪಿದಡ್ಗ ಬಸ್ ಬೈದು ಮುಲ್ಪಡ ನಮ್ಮ ಪಿದಡೊಂದಿಲ್ಲ. ಗುಡ್ ಲಕ್. ಜಾಲಿ ಇತ್ತು ಫುಲ್ ಕೋಡೆ ನೈಟ್. ಸೊ ಈ ಬ್ಲಾಗ್ ಇದಾಗಿ ಏನು ಮಾಡ್ತದಲ್ಲ, ನೆಕ್ಸ್ಟ್ ಬ್ಲಾಗ್. Until then, take care, bye bye, see ya.